ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರು ಇನಿ ನಮ್ಮ ಪತ್ರಡ್ ಎಂಚ ಮಲ್ಪುನ್ ಪಂದ ತೂಕ ಗೊತ್ತುಂಡು ಮಾತೆರೆಗ್ಲ ಪತ್ರಡ್ ಎಂಚ ಮಲ್ಪುನ್ ಪಂದ ಆಂಡ ಯಾನಿ ಎಂಕ್ಲ ಇಲ್ಲಡ್ ಎಂಚ ಮಲ್ಪು ಇರ್ತುಲೆ ಆ ವಿಧಾನ ನಿಕ್ಲೊಟ್ಟು ಶೇರ್ ಮಂತೊಂದುಲ್ಲೆ ಸೊ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದ್ ಕೆನ್ ಮುಲ್ಪ ಮೂಜಿ ಲೋಟದಾತು ಉರ್ಪೆಲರಿ ಬೊಕ ಒಂಜಿ ಮಲ್ಲ ಚಮಚಡ್ ರಡ್ಡ್ ಚಮಚದಾತು ಉರ್ದ ಬೇಳೆನ ಲಾಯ್ಕ್ ಮಂತ್ ದೆಕ್ಕದು ಒಂಜಿ 5 ಗಂಟೆ ನನತಿದೀತ್ತೆ ಇನ್ನೊಂದು ಸೈಡ್ ಇಡುಪ್ಪಾಡು ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಆಜಿ ಉದ್ದ ಮುಂಚಿ ಅಂಚನೆ ಮೂಜಿ ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ ಬೊಕ ಮಲ್ಲ ಚಮಚಡು 1 ಚಮಚದಾತು ಕೊತ್ತಂಬರಿ 1/4 ಚಮಚದಾತು ಜೀರಿಗೆ ಬೊಕ ಒಂಜಿ ಚೂರು ಮೆತ್ತೆ ಒಂಜಿ 7 ಎಡ್ಮ ಮೆತ್ತೆ ಅಂಚಿನ ಒಂಜಿ ಚೂರು ಸಾಸಿಮೆ ಪಾಡೊಂದುಲ್ಲೆ ಒಂದು ಪೂರ ಪೊತ್ತುದಿನ ಮಸಾಲ ಪಜ್ಜಿ ಪಾಡ್ರೆಗಿಚ್ಚಿ ಅಂಚಿನ ಒಂಜಿ ಎಲ್ಯ ತುಂಡು ಪುಳಿ ಪಾಡೊಂದುಲ್ಲೆ ಇತ್ತೆ ನೀರು ಪಾಡ್ದು ನೀನು ಸಣ್ಣ ಕಡೆಯೋನುಡು ತುಲೆ ಮುಲ್ಪ ಏನು ಆಲ್ರೆಡಿ ಅರಿನ್ ಕಡೆಯರೆ ಪಾಡ್ದೆ ಇತ್ತೆ ನಮ್ಮ ಮಲ್ದಿನ ಮಸಾಲನ್ನ ಅರಿ ತೊಟ್ಟುಗು ಸೇರ್ತು ಸಣ್ಣ ಕಡೆಯೋನುಡು ಒಂಚೂರು ದಪ್ಪನೆದಿ ಇಲ್ಲೆ ಬಂದ ಅಂಚಿನ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಂದುಲ್ಲೆ ಇತ್ತೆ ಮುಲ್ಪ ಒಂಜಿ 2-3 ಜೀರೆ ತಾತು ತೇವ್ದೆ ತಂದೆ ನೀನು ತುಡೆ ಇಂಚ ಸಣ್ಣ ಮೂರು ನೋಡು ಆಲ್ರೆಡಿ ಏನು 3 ದಿಯೆ ಬೊಕ ಕೆಲವೊಂಜಿ ತೇವು ಮಸ್ತ್ ಕಿರ್ಮುಡು ಅಂಚ ತೂದುದೆ ತೊನ್ನೆ ಬೊಕ ಸರಿಟ್ ದೆಕ್ಕೆರ್ಲ ದೆಕ್ಕೊನುಡು ಸುರುಟ್ಲ ದೆಕ್ಕೊನುಡು ಬೊಕ ಕಟ್ ಮಲ್ತಿ ಬೊಕ್ಕಲ ಒಂಜಿ 2-3 ಸಲ ದೆಕ್ಕೊನುಡು ಇತ್ತೆ ನಮ್ಮ ಕಡೆದಿನ ಬಂದಲ ರೆಡಿ ಉಂಡು ತುಲೆ ಈತು ದಪ್ಪ ಬೋಡು ನಂಗೆ ಇರೆಕ್ ಪತ್ತೋಲೆ ಕೊಪ್ಪೊಡು ಇತ್ತೇನು ಕಟ್ ಮಲ್ದಿನ ತೇವು ಉಂಡತೆ ಆಮೇಲೆ ನನಗೆ ಪಾಡೊಂದುಲ್ಲೆ ತೇವು ಪಾಡಿ ಬೆಕ್ಕ ಒಂದಿನ ಸರಿಟ್ ತುಲೆ ಇಂಚ ಮಿಕ್ಸ್ ಮಲ್ತನೋಡು ಅಂಚನೆ ಮುಲ್ಪನ ಗಟ್ಟಿ ಪತ್ತಾರೆ ತೆಕ್ಕಿದೆ ಇರದೆ ತೊಂದೆ ಇತ್ತೆ ನಮ್ಮ ಈ ಕಡೆದಿನ ಬಂದ ಉಂಡತೆ నేను ಒಂಜಿ ಚೂರು ನೆಕ್ಕ ಪಾಡೊಂದು 4 ಸೈಡ್ಲ ಈ ಇರೆನ್ ಮರ್ತೊಂಬರೋಡು ಅಂಚನೆ ನಿಕ್ಲೆ ತೆಕ್ಕಿದ ಇರೆ ತಿಕ್ಕಿಜಿಂಡ ಈ ಉಪ್ಪಲಿಗೆ ಇರೆ ಬರ್ಪುಂಡತೆ ಐಟ್ಲ ಈ ಗಟ್ಟಿನ ಪತ್ತವನಲ್ಲಿ ಅಂಚಲ ಇಜ್ಜಿ ಬಂದಾಂಡ ಬಾರದ ಇರೆನು ಒಂಜಿ ಚೂರು ಬಾಡದು ಐಟ್ಲ ಮಲ್ಪೊಲಿ ಇತ್ತೆನ್ನ ಪೂರ ಗಟ್ಟಿ ಮಲ್ತದು ರೆಡಿ ಆತಂಡು నేను ಬೇಯ್ಪವುಗ ಏನು ಮುಲ್ಪ ದಿಕ್ಕೆಳ್ದು ದಿ ಒಂದುಲ್ಲೆ ತೊಂದ್ರಗೊಂಜಿ ಚೂರು ನೀರು ಪಾಡ್ದು ಕೊದ್ದೆರೆ ದಿತ್ತೆ ಇತ್ತೆ 20 ದಿನ ಗಟ್ಟಿನ ನೆತ್ತ ಮಿತ್ತು ದಿ ಒಂದುಲ್ಲೆ ಇತ್ತೆ ತೊಂದ್ರದ ಬಾಯಿ ಮುಚ್ಚಿದ್ದು ಒಂಜಿ ಅರ್ಧ ಗಂಟೆ ಒಂದಿನ ಬೇಯ್ಪವನುಡು ಇತ್ತೆ ಅರ್ಧ ಗಂಟೆ ಆಂಡ್ ಒಂದಿತ್ತ ಬೇಯರ್ಲ ಬೇಯ್ದೆಂಡು ಒಂದಿನ ದೆಪ್ಪುಗ ಇತ್ತೆ ಗಟ್ಟಿ ಒಂಜಿ ಚೂರು ಚೌಲ್ಯ ಬೊಕ್ಕ ಒಂದಿನ ಓಪನ್ ಮಲ್ತೊಂದುಲ್ಲೆ ತುಲೆ ಇಂಚ ಬಿಸತ್ತಿಡು ಸಣ್ಣ ಮೂರುಂಡ ಅಂಡ್ ಮಸ್ತ್ ಎಲೆಲ್ಲ ಮಲ್ಪೊಡ್ಚಿ ಈತ್ ಮಲ್ಲ ಮಲ್ಲ ತುಂಡು ದಿಯರಣ ಅಂಡ್ ತುಲೆ ಮುಲ್ಪ ಕಟ್ ಮಲ್ತದ ಪೂರ ರೆಡಿ ಮಲ್ತದಿಯೆ ಇತ್ತೆ ನೆಕ್ಕೊಂಜಿ ಮಸಾಲ ರೆಡಿ ಮಲ್ತೊನ್ಗ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಮಲ್ಲ ಚಮಚಡು 1 ಚಮಚದಾತು ಕೊತ್ತಂಬರಿ ಪಾಡೊಂದುಲ್ಲೆ ಅಂಚನೆ 1/4 ಚಮಚದಾತು ಜೀರಿಗೆ ಬೊಕ ಒಂಜಿ ಚೂರು ಸಾಸಿಮಿ ಅಂಚನೆ ಒಂಜಿ ಆಜಿರ್ದು 7 ಮೆತ್ತೆ ಪಾಡೊಂದುಲ್ಲೆ ಬೊಕ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿ ಅಂಚನೆ ಒಂಜಿ 500 ಆಜಿ ಉದ್ದ ಮುಂಚಿ ಬೊಕ ಒಂಜಿ 4-5 ಕುದ್ದೆ ಮುಂಚಿ ಅಂಚಿನ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಬೊಕೊಂಜಿ 2 ಎಳ್ಳೆಲ್ಲಿಯ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚಿನ ಒಂಜಿ ಚೂರು ಪುಳಿ ನಮ್ಗೆ ಪತ್ರೊಡ್ಡಿಗೆ ಪುಳಿ ಒಂಜಿ ಚೂರು ಜಾಸ್ತಿ ಇತನೆಕ್ಕ ಒಂಜಿ ಹದ ತಾರೆದ ಅರ್ಧ ಗಡಿ ತಾತು ಪೆರಿದಿನ ತಾರೆ ಪಾಡೊಂದುಲ್ಲೆ ಇತ ಒಂಜಿ ಚೂರು ನೀರು ಪಾಡ್ದು ನೆಲ್ಲಂಚಿನ ಸಣ್ಣ ನಮ್ಮ ಕಡೆಯೋನುಡು ತುಲಿಂಚ ಸಣ್ಣ ಕಡೆಯೋನುಡು ಇತ ಈ ಕಡೆದಿನ ಮಸಾಲನ ಏನೊಂಜಿ ಎಲ್ಮಿಂದ ಬಾಜನಂಗೆ ಪಾಡ್ದು ಕೊದ್ದೆರೆ ದಿತ್ತೆ ತುಲೆನ ಈತ ತೆಲ್ಪು ದಿತ್ತೆ ಮುಲ್ಪ ಆಯ್ನಾತು ಒಂಜಿ ಚೂರು ತೆಲ್ಪೆದಿಲೆ ಇತನಿക്ക് ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದವರು ಸರಿಯಿಟ್ಟು ಕಲಡವನ್ಲೆ ಇದನ್ನೇ ಕೊಂಚ ಪ್ಲೇಟ್ ಮುಚ್ಚಿದು ನೀನು ಸರಿಯಿಟ್ಟು ಕೊದ್ದೆರೆ ಬಿಡೋಡು ತುಲೊಂದು ಇತ್ತೆ ಲಾಯ್ಕ್ ಕೊದ್ದೊಂದುಂಡು ಇತ್ತೆ ನಮ್ಮ ಬೇಯ್ಪದಿನ ಪತ್ರೊಡ್ಡೆ ಉಂಡತ್ತೆ ಅವೆನ್ನಕ್ಕೆ ಪಾಡೋನುಡು ಪತ್ರೊಡೆ ಪಾಡಿ ಬೊಕ್ಕ ನೀನು ಸರಿಯಿಟ್ಟು ಮಿಕ್ಸ್ ಮಲ್ತೊಂದು ಒಂಜಿ 10-15 ನಿಮಿಷ ಒಂದು ಲಾಯ್ಕ್ಡ್ ಕೊದ್ದೆರೆ ಬಿಡೋಡು ಬೊಕ ಅರೆಪುನ ಆಯ್ನಾತು ತೆಲ್ಪೆದಿಲೆ ಅವುಲ ಒಯ್ತದ ಬೊಕ ಗಸಿ ತಲೆಕ್ಕ ಹಾಪುಂಡು ಇದು ಒಂದು ಯಾವು ನೆಕ್ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ತೊನ್ಗ ಒಗ್ಗರಣೆಗೆ ಏನು ಮುಲ್ಪ ಒಂಜಿ 2 ಚಮಚದಾತು ತುಪ್ಪ ಅಂಚಿನ ಒಂಜಿ 2 ಚಮಚದಾತು ತಾರೆದೆಣ್ಣೆ ಪಾಡೊಂದುಲ್ಲೆ ನಿಕುಲು ಬೊಡ್ಡ ಓವಾಡಲು ಒಂಜಿ ಪಾಡೊನುಲ್ಲಿ ಮತ್ತೆ ಬೆಚ್ಚಾಯಿ ಬೊಕ್ಕ ನೆಕ್ಕು 1 ಚಮಚದಾತು ಸಾಸಿಮೆ ಪಾಡೊಂದುಲ್ಲೆ ಸಾಸಿಮೆ ಪುಡಾಯಿ ಬೊಕ್ಕ 1 ಚಮಚದಾತು ಉರ್ದ ಬೇಳೆಲ್ಲ ಪಾಡೊನ್ಲೆ ಉರ್ದ ಬೇಳೆ ಒಂಚೂರು ಫ್ರೈ ಆಯ್ ಬೊಕ್ಕ ನೆಕ್ಕೆ ಏನು ಮುಲ್ಪ 2 ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ ಇತನಿಕ್ಕೆ ಒಂಜಿ ಚೂರು ಬೇಸೊಪ್ಪಲ್ನ ಪಾಡೋನೋಡು ಅಂಚನೆ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿಲ್ಲ ಪಾಡೊಂದುಲ್ಲೆ ಇನ್ನೊಂಜಿ ಚೂರು ಕೆಂಪಾಪಿನ ಮುಟ್ಟ ಒಂದೇನು ಫ್ರೈ ಮಲ್ತೆಂಡ ಅಂಡ್ ಇತ್ತೆ ಲಾಸ್ಟ್ಗೆ ಒಗ್ಗರಣೆ ಪಾಡ್ದು ಅವರ ಸರಿಟ್ಟು ಮಿಕ್ಸ್ ಮಂತೊನ್ನೆ ಇಂದಿತ್ತೆ ನಿಕ್ಲೆ ತೂನಗೊಂಚೂರು ತೆಲ್ಪು ತೋಜು ಅರೆಪ್ಪು ಅಂಡ್ ಅವರ ಗ್ಯಾಸ್ ಜಾವಾಯ್ ಬೊಕ್ಕ ದಪ್ಪ ಹಾಪುಂಡು ಬೊಕ್ಕ ಪತ್ರೊಡ್ಡೆ ಮಲ್ತಿ ಕೊಡ್ಲೆ ತಿನ್ಪಿನ ಬದಲು ಒಂಜಿ ಅರ್ಧ ಗಂಟೆ ದೀಯರೆ ನಾವು ಮಸಾಲ ಮತ್ತ ಲಾಯ್ಕ್ ಉಲಾಯಿ ಒಯ್ತದ್ದು ಇಂಚ ಗಸಿ ತಲಕ ಹಾಪುಂಡು ಅಪ್ಪಗ ತಿನ್ನೀರ ಲಾಯ್ಕ್ ಹಾಪುಂಡು ಓಕೆ ಅಂಚಂಡ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.